ಡೇ 3 ದ ಬ್ಲಾಗ್ ಈಟಿಂಗ್ ಮುಗಿಯುಂಡು. ಡೇ 3 ದ ಬ್ಲಾಗ್ ಮಂಡನಿಕ್ಲು ಡೇ 3 ದ ಟೂರ್ ಒಂದು ಲೆಕ್ಕ. ಈ ಟೂರ್ಡ್ ಮಸ್ತ್ ನಮ್ಮ ಎಕ್ಸ್ಪ್ಲೋರ್ ಮಲ್ತ, ಮಸ್ತ್ ಜಾಲಿ ಮಲ್ತ, ಎಂಜಾಯ್ ಮಲ್ತ ಅಂಚೆ ನನ್ನ ಡೇ 4 ದ ಬ್ಲಾಗ್ಡ್ ನಮ್ಮ ಇಲ್ಲಡೆ ಹೋಪಿನಿ ನಾನು ಡೈರೆಕ್ಟ್ ಹೋಪಿನತ್ತು ಒಂಚೂರು ಸುತ್ತದೇ ಹೋಪಿನಿ ಡೈರೆಕ್ಟ್ ಕೊಂಡಾಯ್ತು ಮಜಾ ಇಚ್ಚಾತ ಲೈಕ್ ಕೊಡೋದು ಇನ್ನು ಮಸ್ತ್ ಎಕ್ಸ್ಪೀರಿಯನ್ಸ್ ಆಂಡ್ ಆ ಎಕ್ಸ್ಪೀರಿಯನ್ಸ್ ಬಗ್ಗೆ ನಾನು ಬೇತೇನೆ ಪಾಡು ವಿಡಿಯೋ ಪಂಡ ಮಸ್ತ್ ಬಣ್ಣಿರುಂಡು ಆಯ್ತ ವಿಷಯ ಲೈಕ್ ಅದು ಬೊಕ್ಕ ಇಲ್ಲ ಪಂಡ ಒಂಜಿ ಖುಷಿತ ವಿಚಾರ ಈ ಈ ಹೋಟೆಲ್ ಅತ್ತು ಈ ರೂಮ್ ಕ್ವಾರ್ಟರ್ಸ್ ಆನರ್ ತುಳುವೇನೆ ಇನ್ನು ಗೊತ್ತಾಯಿ ನಿಂಕ್ ಪಂಡ ಕೋಡೆ ನಮ್ಮ ಹಿಂದಿಡ ಬಾತಿರ್ತ ಇನ್ನು ಲಾಸ್ಟ್ ಟೈಮ್ ನಮ್ಮ ತುಳುಟು ಬಾತಿರ್ನಾಗ ಆರ್ಲ ತುಳುಟು ಬಾತಿರಿ ಬೊಕ್ಕ ಗೊತ್ತಾಂಡು ಆರ ತುಳುವೇನೆ ಒಂದು ಕುಟ್ಲ ಜನನ ಅಂದ್ ಆರ್ಲ ಕುಟ್ಲ ಜನಗೆ ಖುಷಿ ಅಂಡು ಇನ್ನು ತುಳುವೇರು ಬಂದ ದಿಕ್ಕಿನ ಆರು ಮಾತ್ರ ಬೊಕ್ಕ ಮಲಯಾಳಿ ಸಿಗ್ತಾರಿಗೆಲ್ಲ ಕನ್ನಡದಲ್ಲಿ ಇತ್ತರು ಮಸ್ತ್ ಖುಷಿ ಆತುಂಡು ಬೀಚಿಗೆ ಪೋಯ ಬೊಕ್ಕ ಮಸ್ತ್ ಪ್ಲೇಸ್ಗೆ ಪೋಯ ನಿಕ್ಲ ಬ್ಲಾಗರ್ ತೊಯ್ಯಾರತ್ತ ಅಂಚನೆ ಮಸ್ತ್ ಪ್ಲೇಸ್ಗೆ ಪೋಯ ಇಂಚೆ ನಮ್ಮ ಬೇತೆ ದಿಕ್ಕಿಗೆ ಪೋಪ ಐಕ್ ನಿಕ್ಲು ಮನ್ಪಡ ಇಂದ ಗೊತ್ತುಂಡ ದಾಳಿಚ್ಚಪ್ಪ ಒಂಜಿ ಸಬ್ಸ್ಕ್ರೈಬ್ ಅಂತದ್ದು ಇಲ್ಲೇ ಸಬ್ಸ್ಕ್ರೈಬ್ ಅಂತದಿಂದ ನೆಕ್ಸ್ಟ್ ನಮ್ಮ ಓಡೆಗೆ ಹೋಪ ಐನು ಮಾತ ಈ ವ್ಲಾಗ್ ಮಂತ್ ಪಾಡುವ ನಿಕ್ಲ ತಗೊಳ್ಳಿ ಬೊಕ್ಕದಾದ ಬಂಡ ಅದನ್ನ ಬಣ್ಣಿಯರ ಬರ್ತದ ಮಸ್ತ್ ಉಂಟು ಬಗದಾದ ಬಂಡ ಅಣ್ಣ ಸೀದಾ ಬೋಪಿನತ್ತು ತಿರ್ಗೆರ ಉಂಡು ತಿರ್ಗದೆ ಬೋಪಿನಿ ಜಸ್ಟ್ ಇಂತ ಪಂಡಿನಿ ದಯ ಬಂಡ ಅಲ್ಪ ಪಾತ್ರೆರ ಆಪುಚತ್ತ ಒಂದಿ ಪಾರ್ಟಿಗೆ ಪೋಯರುಂಡು ಪ್ಲಾನ್ ಮಂತದ ಪಾರ್ಟಿಗೆ ಪೋಟ್ ಬಂದು ಅಲ್ಪ ಆಂಡ ಒಂಜಿ ವೀಡಿಯೋ ತಪ್ಪ ಬೊಕ್ಕ ಟ್ರೈನ್ ಇತ್ತೆ 12 ಗಂಟೆ ಕರಿಯುವ ಟ್ರೈನ್ ಸ್ಲೀಪರ್ ಉಂಡು ಸ್ಲೀಪರ್ ಬುಕ್ಕಿಂಗ್ ಮಲ್ದ ಮುರಾಣಿಯ ಐಟ್ ಭಾಗ್ಯ ಬಂಡ ಒಂಜೆ ಕೋಚಿಡು ನಮಕ್ ಸೀಟ್ ದಿಕ್ಕಿನಿ ಸೀಟ್ ಅತ್ ಬೆಡ್ ದಿಕ್ಕಿನಿ ಇಚಂಡ ಬೇತೆ ದಿಕ್ಕುಂಡದ ಇನಿ ಅವು ಒಂಜಿ ಇನ್ಸಿಡೆಂಟ್ ಬಕ್ಕ ಒನ್ ಪ್ಯಾನ್ ಈತೆ ಆಡೆ ಇದು ನಮ್ಮ ಶಾಸ್ತ್ರ ಚಟ್ಟಿರುಳ್ಳ ಬೈರತಿರುಳ್ಳ ಓಕೆ ಬೊಕ್ಕ ದಾದ ಉಂಟ ಇನ್ಸಿಡೆಂಟ್ ಬಂದಿದ್ಯಾ ಅದನ್ನ ಮಂಡೆ ಅವ್ರ ಬ್ಲಾಗ್ ಗೊತ್ತಾವ್ ಓಕೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್ ನೆಕ್ಸ್ಟ್ ಬ್ಲಾಗ್ ಇಡ್ತಕ್ಕ